ಹತ್ತಿಗೆ ದೂರ ಬಿದ್ದಾಡ್ನಿ. ಯಾನ ಜಿಲ್ಲು ಕೆಲಿಗ್ಯಾ ನಿಕ್ ಬೇಕರಿ ಬೋರಿಜ್ಜಾ? ಪೋಕಂದೆ ಬಿದ್ದಾಡ್ನಿ ಹಾಂಡ ಎನ್ನ ದತ್ತ ಕಣ್ಣು ನಲ್ತೊಂದುಂಡು. ಅವು ಪ್ರಾಯ ದುಂಬೆ. ಅವು ಅಂಚನೆ ನನ ನಲಿಪೆರೆ ಮಾಲರೆ ಬಗ್ಗೆರೆ ಬಚ್ಚರೆ ಪೂರ ಸುರುವಾಪು. ಒಮ್ಮೆನೊಂಜಿ ಅಂಚತ್ತವು. ಬೊಕೆಂಚ? ಅವು ದತ್ತ ಕಣ್ಣು ದರಿಪುನಿಂದಾಂಡ ದಾದನ ಒಂಜಿ ಬೊಡ್ಚಾಂದಿನ ಕೇನೆರಣ್ಣುಂದು. ಮಾತ ಉಮೇನನೆ. ಆತಿಗೆ ಬೊಕ್ಕ ನಿಕಲ್ ತೂತರ ಇಜ್ಜ ಅಂದ್ ಗೊತ್ತುಜ್ಜಿ ಕಾಂಡೆಂಜಿ ಮಂಡೆ ಕಕ್ಕೆ ಬತ್ತದು ದಾರಂದ ಟುಕ್ ಟುಕ್ ಕುಟು ಒಂದಿತ್ತುಂಡು. ಅವು ನಿನ್ನನ್ನು ಬೇಗ ಬಲ ಅಂದ್ ಲಿಪ್ಪುನು ಬೇ. ಎಂಕಂಚ ಕೇಂದಿಜಿ ಎಂಕಿಂಚ ಕೇನ್ನಿ. ಎಂಚ? ಅರೆನು ಕಡಪುಡಾವೋ ಅರೆನು ಕಡಪುಡಾವೋ. ಒಕ್ಕಡ ಅಧಿಕ ಪ್ರಸಂಗ ಪಾತೆ ಟೈಮ್ ವೇಸ್ಟ್ ಮಲ್ಪಡು ಜನ ಕೊಂಡು ಇಲ್ಲ ಕೆಲಿಗುಡು. ಕೋಡೆ ರಾತ್ರಿ ಒಂಜಿ ನಾಯಿ ಪಾಂಗತಿ ಒಂತುಂಡು. ಅವು ಐತೆ ಸೀಸನ್ ಬೇ. ಐತ ಲೆಕ್ಕ ಒಂಜಿ ಕರೆಕ್ಟ್ ಗೊತ್ತುಂಡು. ಇರ ಫೋನ್ ಮಲ್ಪನಾ? ಮಲ್ಪುನತ. ಮುಲ್ತೊಂಜಾವಡ್ ಬೊಕ್ಕ ಅಡೆ ಬತ್ತದ ಸಮ್ಮಿಶ್ರ ಸರ್ಕಾರ ರಚನೆ ಮಲ್ತದ ಇರ್ನ ಪಪ್ಪನೊಂಜಿ ಕನ್ವಿನ್ಸ್ ಮಲ್ಪುಗ. ಮೇನೊಂಜಿ ಓಲ್ ರಾಪಾದನ. ಬೇಗ ದಾದಳ ಮನ್ಪುಲೆ ಋಷಿ. ಚಿಕ್ಕನೊಂಜಿ ಫೋನ್ ಬರೋನುಂಡು. ದೀಪ ದೀಪ ಹಲೋ ಚಿಕ್ಕ ಪನ್ಲೆ. ಅಲ್ಡ ಪಾತಿರಂದುಲ್ಲನಾ? ನಂದ ಚಿಕ್ಕ. ದಾನೆ ಪೋಪ ಅಂದ ಅನ್ನಮೆ ಮೂಲು ಪಿದಾರ್ಥ ಕುಲ್ದಿನ ನಿನ್ನ ಅಪ್ಪೆನು ಉಂತಾತೀತೆ ಓಂಡು ನಿನ್ನ ಐಟಮ್ ಓಂಡು. ಯಾನ್ಲ ಕಾತೊಂದುಲ್ಲ ಚಿಕ್ಕ ಓಲುಂಡು ಬಂದು ಗೊತ್ತು ಜಿ. ಎಂಜಂಡು ಬಸವೇ ಸೂಪರ್. ಇಂದು ದಾದೆ ಇಂದು ಇರಿಗೆ ನಿಜ ಬಸವೆ ತಿಕ್ಕಿಜೇನಾ? ನಿಜ ಬಸವನ್ ಎಲ್ಲ ಕೊರ್ಪಿದ್ದಾರೆ ಅನ್ ಸೈಪಿನ. ವಾ ಮಂಗಗ್ಲ ಗೊತ್ತಾ ಒಂದು ಸೆಟ್ಟಿಂಗ್ the ಬಸವೆ ಏನ್ ಬಂದು ಈರೊಂಜಿ ಐಡಿಯಲ್ ಪ್ಲೇ ಈ ವಾದ್ಯ ಪತೊಂದು ಒರಿಯ ಪೋಲೆ ಬಸವೆ ಬರ್ಚಿ. ಐಡ್ದು ಒಂಜಿ ಪುಂಗಿಲ ಒಂಜಿ ಉಚ್ಚುಲ ಕೊರು ನೀನು ಅಮ್ಮನ ಎದುರು ದೂರ್ಪೆ ಪುಣ್ಯ ಉಯ್ಯ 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 ಅಂಚ ಆಪುಜಿ ಮರ ವಾದ್ಯ ತಿನ್ನಲು ಬಸವೆ ಬೋಡು ಅವು ಒಂಜಿ ಪ್ಯಾಕೇಜಿ. ನೆತ್ತ ಉಲಾಯಿಪ್ಪು ನಾಯಿ ಕುಂಜ ಚೌಧರಿಯಾ? ಅಂದ ಮಾರೆ ಪಕ್ಕ ದಾಲ್ ಸೈಪಿನಿ ನೆಕ್ ದಾಲ ಕೊರ್ರಜ್ಜಿ ಗಂಟೆ ಹೊರ ಗುಡ್ಕ ಕೊರ್ನಾಡು ಬಸವಾ ಮುಂದೆ ಹೋಗು. ಅಲ್ಪ ಅರ್ಕಜ್ ಗುರ ದಾದ ಬತ್ತನ ಮರೆ ನಿನ್ನ ಬಸವೆ. ಆ ಬತ್ತನ್ ಬತ್ತನ್ ಅಂಡ ಗುಡ್ಕ ತಿನ್ಪಿನ ಬಸವೆ ಬೈದನ್. ಗುಡ್ಕ ತಿನ್ಪಿನ ಬಸವೆ ಅವ್ವ ಬಸವೆಪ್ಪ. ಇಂಚಿನ ಮಾರಾಯ. ಆಯ್ತ ಮಾರಾಯ ನಿನ್ನ. ಅತ್ತಿಗೆ ಬಸವೆ ಬೈದನು ಅರಿವನ ಅರಿವತ್ತವಲ್ಲಿ. ಇಂಕ್ ಲೇಟ್ ಅಣ್ಣು ಮಾರಾಯ. ನಿಕ್ ಬೇತೆ ಉಳ್ಳ ತಿಕ್ಕಿಜ ಮಾರಾಯ ಒಂದು. ಅನಂದ್ ನೀ ರೆಡಿ ಮಲ್ಪ ಇದು ಕೊಡ್ತಾನು ಇಂಜಿನ ಒಂಜೇ ಪೀಸ್ ಉಪ್ಪುನು ಬಗದಾನು. ಅತಿಗೆ ಬಲೆ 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 ಈಯರೇನ್ ತರಿಪವನಿಯ ಅತಿಗೆ ಬಲೆ ಕೊರ್ಲಿ ನೂತಾದ ಡಿಸ್ಕೋ. ಓಹೋ ಬೊಚ್ಚಮ್ಮ ಬೊಚ್ಚಿ ಲಚ್ಚಣದ ಲಕ್ಷ್ಮಿ ಇಲ್ಲ ತಲೆ ಪೋಕನಗ ಇರಿಷ್ಟೇಗಂತರು ಅಂಚಾದು ಬಸವಗಿರಡ ಬಾರಿ ಅಸಮಾಧಾನುಂಡಮ್ಮ. ಒಕ್ಕಡೆ ಅಂದಾಜಿಗೆ ಪನ್ಪುಣೆ ಅಮ್ಮ ನಿಕ್ಲಡೆ ಕಪ್ಪುದ ಕಕ್ಕೆ ಬತ್ತ ನಿಕ್ಲ ತಡ್ಡೆಗು ಕೊಡತು ಬೋತನಾ ಏರ್ ನನ್ನ ದತ್ತಮೈತ ಕಣ್ಣು ಪಟಪಟ ನಲ್ತದನಾ ಒಕ್ಕೊಂಜಿ ದಾದನ ಪಂತೆ ಮಾರ ಆ ಆ ನಾಯಿ ಪಡ್ಕೆ ಬೈತನಾ ನಾಯಿ ಬೇಡ್ದನಾ ಕ್ಲೀನ್ ಕಾಟ್ ನಾಯಿ. ಅತಿಗೆ ಏನ್ ಬಂದೆ ಕರೆಕ್ಟ್ ಯಾನ್ ಕಾಂಡಿನ ಬಂತೆ. ಏ ಉಂಟಾಯ ಶಂಕರ್ನ ಉಂತಲನೆ ಉಂತಲನೆ ಅಮ್ಮ ಈ ಸಿಂಪ್ಟಮ್ ಪೂರ ಅಪಶಕುನದ ಸಂಕೇತ ನಿಕುಲು ಏಪ ಮಹಾಲಕ್ಷ್ಮಿ ನಿಲ್ಲದಲ್ಲ ಪೊಗ್ಗೋಜಾರ ಈಲದ ಐನು ಜೀವ ನಿಗಾಂಡು ಪೋಪಡು ನೆನಪುದಿಲೆ ನೆನಪುದಿಲೆ. ಆ ಅಲೆ ಅಂದಿಗೆ ಅಂದಿಗೆ ನಿಗಲೆಗೆ ಆತಂಕ ಪಡ್ಚಿ ನೆಕ್ಕ ಪರಿಹಾರಣ್ಣಮ್ಮ ಪರಿಹಾರಂಡು ದಾದ ಬನ್ಪ ಬಸವಾ. ಪರಿಹಾರ ಕುಲ್ಲುಗ ಪರಿಹಾರ ಕುಲ್ಲುಗ ಪರಿಹಾರತ್ತು ಮಾರಿಲೆ ಅವೇ ಆ ಮಹಾಲಕ್ಷ್ಮಿನ ಮದ್ದ ಮಲ್ಪೆರೆ ಒತ್ತೊಂದು ಮೇಂದಿಗೆ ಅಲ್ವಟಿ ನಲ್ತರ್ನಂಡ ನೆಕ್ ಸಂಪೂರ್ಣ ಪರಿಹಾರ ತಿಕ್ಕುಣು ತಿಕ್ಕುಣು ತಿಕ್ಕುಣು. ಅದಕ್ಕೆ ಆಯ್ ಬಣ್ಣ ವಿಷಯ ಗೊತ್ತಾಂಡ ಋಷಿಗೆ ಖುಷಿನ್ ಕೊಡ್ತು ಮದ್ಮೇಲ್ ಪೊಡಿಗೆ. ಹಾ ಅಲ್ಲ ಬಸವ ಅಲ್ಲ ಬಚ್ಚಿಗದು ಬರಿಯ ಬಲಿಪು ಬಸವ ಕತ್ತಲೆ ಕತ್ತಲೆ ಕಂತೋಜಿ ಬಾಸ್ ಕಂತೋಜಿ ಶೇ ಸೈತ್ಯ ಪೋಯಿ ಮಾರಿದೆ. ಲೈಟ್ ಮೂತ ಅಂಚೆ ನಾನು ಬಲ ಬಲಿಪುಗ. ಒಟ್ಟು ಮೊರ ಇಲ್ಲಿ ಸೇರ್ಗಪ್ಪ ಹೋಗ ಬಲಿಪು. ಸೊಂಟ ಒಂದು ಮಾಡ್ರಿ ನಾನು. ಯಬ್ಬಾ ಅತ್ತಿಗೆ, ಅವು ಡೂಪ್ಲಿಕೇಟ್ ಬಸ್ ಅವಿ, ಒರಿಜಿನಲ್ ಅತ್ತಿ, ಮಲ್ಲ ಡೋಂಗಿಲ್ಲ ಅವಿ. ಉದವ್ಯ ನಾಟಕನೇ ಅತಿ ಮಾದವಣ್ಣ, ಇಮ್ಮೆ ಗಂಡ ಬಾಸ್ ಅಂತಾನೆಜ್ಜಿ ಈರ್ದಾದೆ ಅಕಲೋಟಿಗೆ ಸೇರೊಂದು ಜೋಕ್ಲಡಿಗೆ ಬಂದೊಂದು ಪಕ್ಕಡೆ ಅಲ್ಲ. ಆಯನೊಟ್ಟಿಗೆ ಏರ್ ಸೇರ್ಬೇರಿ, ಆಯನೊಟ್ಟಿಗೆ ಸೇರ ಮರಲೆಂಕ್ ಪಾಪ ಆಯನ ಋಷಿನ ಪರಿಸ್ಥಿತಿ ರಾವಂದ ಬೇನೆ ಹಿಡಿಯಿತು ಪೂರ ಮಲ್ತೀನಿ ನಾನು. ಬಾರಿ ಬೇಜಾರಪ್ಪ ಮರ ಪಾಪ.